ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ವೆಲ್ಕಮ್ ಅಂತಂದಿಲ್ಲ. ಸೊ ಗಂಟೆ ತಾಂಡಿನಿ, ಗಂಟೆ ಎಡ್ಮಗ 5 ನಿಮಿಷ ಉಂಡು. ಎಂಕಲ್ ಫಸ್ಟ್ ಟೈಮ್ ಅಮ್ಮನ ಬಿಡ್ತು ಪೋವಂತಂದ. ನಾಗರ ಪಂಚಮಿಗೆ ಅಮ್ಮ ಐತೆ ವರ್ಕಹಾಲಿಕ್ ಆಗ್ತೀರಿ ಬೇಲೆ ಪೋಂಡು. ಸೊ ಗೀತಾಂಜಲಿ ಬೇಲೆ ಸೇರ್ದಿರತ್ತೆ. ಸೊ ಅಂಚದರಿಗೆ ರಜೆ ಇಜ್ಜಿ ಡ್ಯೂಟಿ 1 ಮಂತ್. ಸೊ ಎಂಕಲ್ ನಿಪ್ಪಿದಂಡಿ ನಾಗರ ಪಂಚಮಿಯಲ್ಲಿ ಬೇಗ ಪೂಜೆ ಉಂಟು ಇಂಚ ದೊಡ್ಡ ನಡೆ ಪೋಡು ಉಂತುಲೆ ಖರ್ಚಿಗೆ ಹೆಂಗಲೆ ಅಮ್ಮ ಒಂಜಿ ಮೂಲು ತೂಲೆಮ್ಮ ವ್ಲಾಗ್ಗೆ ಪಲ್ಲೆ ಈ ಬರೊಂದಿಜ್ಜರತೀನಿ ಈ ಸತಿ 500 ರೂಪಾಯಿ ಅತ್ತ ಈ ಸತಿ ಬರೊಂದಿಜ್ಜರತ್ತ ಪನ್ನೆ ಬರೊಂದಿಜ್ಜಿ ಬೇಲೆಗೆ ಒಂದಿಲ್ಲತ್ತ ಬರ್ತುಂಟು ಪಪ್ಪ ಬರೋ ಪಾಡೊಂದು ಪಿದಾಡುಗ. ಟಾಮಿ ಬಾಯ್ ಬಾಯ್ ತಲೆ ಟಾಮಿ ಬಾಯ್ ಬಂದಿತ್ತಲೆ. ಹಾಯ್ ಡಾರ್ಲಿಂಗ್, ಹಾಯ್ ಹಾಯ್ ಡಾರ್ಲಿಂಗ್. ಅಮ್ಮ ಅಮ್ಮ ಕೀರ್ತನ ಅಕುಲು ತಾಲ ಬಾಯ್ ಅಮ್ಮ. ದಡಪ ಏನು ದಡಪ ಬಲ್ಪ್ಲೆ ಗೊತ್ತಾ ದೊಡ್ಡ ಪಾಪ ಎಂಕಲಗೋಸ್ಕರ ಕೂರ್ದ ಕೈಪ್ ಮಲ್ದೇರಿ ಏನನೇ ಪಲ್ನೆ ಎನ್ನ ದೊಡ್ಡ ನಾ ಕೂರ್ದ ಕೈಪ್ತಿ ನೋಡ ರಾತ್ರಿ ಶೋಕ್ ಮಲ್ಪೇರಿ ಕೈಪು. ಸೊ ಒಂದು ಯಾನ್ ಪುಟ್ಟುದೀನಿ ಮೂಲತ್ತು ಯಾನ್ ಕಾರ್ಲಾಡು ಮಲ್ಲಾತಿನ ಇಲ್ಲ ಒಂದೇ ಬಕ್ಕೊಂಜಿ ದೊಡ್ಡನಿಲ್ಲ ಮಧ್ವನಗರ. ಸೊ ಒಂದು ದೊಡ್ಡ ನಕಲಿಲ್ಲ 3 ಬಿದ್ರೆ ಸೊ ದೊಡ್ಡ ಒಲ್ಲೇರಿ ಎಂಕಲ್ನ ಕಡೆ ಇಂಚತಲೆ ಪೊರ್ಲು ದೊಡ್ಡ ಅರ್ನ ಪೊರ್ಲು ಮಾತ್ರ ಎರೆಗ್ಲ ಬೈಜ್ ಪೊಯ್ ಅಂಚನೆ ಬೊಕ್ಕೊಂಜಿ ಸೂಪರ್ ಹಿಟ್ ಒಂಜಿ ಇತ್ತು ಜಾಗ ಏನ ಮೋಸ್ಟ್ ಫೇವ್ರೆಟ್. ಮೋಲು ಮಾರೆ ಅವು ಹಾಕ್ಸಿದೆ ಅದು ಮಲ್ಲ ಮೊನೆ ಬಾನು ಗುಂಡು ಗುಂಡು ಇತ್ತೋಲಿಯ ಗುಂಡು ಬರ್ಲು ಬಾರಿ ಬಾರಿ ನಾಲ್ಕು ಮುಜಿಗೆ ಮೋಲು ಮೋಲು ಮಾರೆ ಇತ್ತೊಂದು ಪಪ್ಪನ ಸ್ಟೋರಿ ಆಕ್ಸಿಜನ್ ಸ್ಟೋರಿ ಎಷ್ಟು ಸಲಕ್ಕೆ ಕುಂಟಿಗೆ ಜ್ವರ ಕೆಂಪಿ ಕೋಣನ್ ಕುಂಟಿಗೆ ದೃಷ್ಟಿ ಬರುತ್ತೆ ಜ್ವರ ಆಗ್ತಾನೆ ಕೆಮ್ಮಿ ಕೋಣನ್ ಕುಂಟಿನ. ಹಾಯ್ ಗುಡ್ ಮಾರ್ನಿಂಗ್ ವ್ಲಾಗ್ ಗುಡ್ ಮಾರ್ನಿಂಗ್ ಬಾಬಾಗೆ ಜ್ವರ ಆಹಾ ಕೆಂಪಿ ಕೋಣನ್ ಕುಂಟಿಗೆ ಜ್ವರ ದಯ ಮಲ್ತದು ನೆಂತುಲೆ ಓಡಮ್ಮ ಇಜ್ಜಪ್ಪ ಎನ್ನ ಕಣ್ಣಾಪುಜಿ ಮುಟ್ಟು ಎರ್ನಲ ಕಣ್ಣಾಪುಜಿ ಈ ಜೋಡಿಲೆ
ಕಣ್ಣಾಪಿನದ ಅದು ಇಡೀ ದಿನಲಾಡ ಹೇಳ್ತಂದಿಪ್ಪಿರ್ತಿಲ್ಲ ಒಡಮಸ್ ಪೂಜೆ ಮತ್ ಮೇಂಡ ಒಡಮಸ್ ಪೂಜೆರ್ ಇದನ್ನ ವಿಕ್ಸಲ ಪೂಜೆ ನಕಲಿ ಪೂಜೆರ್ ಗೊತ್ತಾಂಡ ನಿಕ್ಳಿಗೆ ಮದ್ಮೇಲೆ ಬೇಗ ಏ ಸರಿ ಪೂಜೆಯ ಇದ ಮುಟ್ಟ ಎನ್ನ ಬೇರೆ ಕೊಂಚ ವಿಕ್ಸ್ ಪೂಜೆ ನಲತ್ತು ಕಣ್ಣನ ಕೈ ಕಾರ್ಯಕ್ಕೆ ಒಡಮಸ್ ಪೂಜೆ ಒಂದು ಇಂಚಿತ ಕೈ ಮುಕ್ಲಕ್ಕೇನು ಗೋಲ್ಪ ಅಂಚಿತ್ ನಾವೇ ತೆಪ್ಪು ಇತ್ತ ಡ್ರೆಸ್ ಹೊಲ್ದೆ ತನ್ನಿ ಪನಿಗೆ ಅಲ್ಲ ಫುಲ್ ತುಲಿ ಕಾಸ್ಟ್ಲಿ ದತ್ತು ಸತ್ಯ ಮಿಂತ್ರ ಟೆಕ್ನಾಲಜಿಯ ಏತ್ ಕೊಡ್ತಾ 1200 ಕೊಡ್ತೀನಿ ಅಲ್ಲಿ ಕಮ್ಮಿದಾಗೆ ಸಾವುಕಾರ ಮಂದಿ ಒಂದು ಪಪ್ಪ ಒಂದು ಅಕ್ಕ ಮಾಮಿ ಪದ್ಯ ಬನ್ನಿ ಹೆಂಗೋಸ್ಕರ ಜ್ವರಲ ಬರ್ಪುಂಡು ಶೀತಲ ಬರ್ಪುಂಡು ಪಿದಾಯಿ ಬರ್ಪಿದ್ದೇನೆ ಅಡಿಯ ಕಾರ್ಡ್ ದೊಡ್ಡ ನಮ್ಮನ ಮೂಲಸ್ಥಾನದ ಊರ್ದ ಪದರ್ದಾದೆ ಸ್ವಲ್ಪ ಬರ್ಪುಂಡು ಹಬ್ಬನ ಹೊತ್ತು ಹಂಡೆಯಲ್ಲಿ ಅಲ್ವಾಚ್ಕೋಲೆದ್ದ ತಿತ್ತು ಹಾಯ್ ಮ್ಯಾಮ್ ಮುನ್ನೂರ 3 ಈ ಕಾಡು ಗುಡ್ಡೆಯಲ್ಲಿ ನಮ್ಮದು ಮೂಲ ಸ್ಥಾನ ಕಾಲೇಜ್ ತುಲೆ ಬಾವಿರ್ತಲೆ ಇಂಕ ಪೊರ್ಲ ಗಂಟೆ ತುಲೆ ಪೂರ ಪರ್ಪಲ್ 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 ಅವು ಪೊಡ್ಚಿ ಪೊಟ್ಟಗೆಪ್ಪು ಮಾರೆ ಪನೊಂದು ಐತೆ ಬಲೆ ಇಕ್ಲೆ ತೋಜು ಅದಾನೆ ಅಬ್ಬನ ಗೊತ್ತು ನಾಗವನ ಎಂಕಲ್ ನಾವು ನಾಗವನ ಮನ್ಪಂದೆ ಕುಲ್ಲಿ ಫಾಲ್ಸ್ಗೆ ಮುಲ್ ಜೀವ ಬಾಯ್ಟ್ ಪಸಂದ್ ಬರೋದಿಲ್ಲ ಫಾಲ್ಸ್ಗೆ ಐ ಥಿಂಕ್ ಬಟ್ರ್ ಬೈದೇರು ಬಂದೆ ಓ ಫಾಲ್ಸ್ಗೆ ಮಸ್ತ್ ಏರ್ ಮಾರಲ್ಲಿ 7 ಬಲ್ಲೆ 8 ಗಂಟೆ ಬಲ್ಲಿ ಎನರ್ಜೆಟಿಕ್ ಚಿಕ್ಕಮ್ಮ ಬಟ್ರ್ ಬತ್ತದ ವಾಪಸ್ ಪೋಯಿರು ಸೊ ಈ ಜನ ಈದ್ ಪೊರ್ತಕ್ ಪೂರ ಆತು ಆಲ್ರೆಡಿ ಎಂಕುಲಿ ಸತಿ ಉಡುಪಿ ಒಂಜಿ 11 ಗಂಟೆಗೆ ಮುಟ್ಟ ಅಂದಿತ್ತ ಆತದ ಏ ಎಂಚಾಂಡ್ ಅಲ್ಪ ಉಸುದು ಅಬ್ಬಾ ಸಾಕಂಡ್ ಎನ್ನ ಮೇಕಪ್ ಪೂರ ನೀರಾಂಡ್ ಅದಿನ ಪೋಯಿ ಒಕ್ಕ ಆಡ ಡ್ರೆಸ್ ಮಾಡ ಸುರು ಬಂದು ಮಾತ್ರ ಹುಳಿ ಚಿಕ್ಕಮ್ಮ ಅರ್ಧ ಬಟ್ರೆ ಇರ್ತೀನಿ
ಬಾ ಇಷ್ಟಾರ್ಥನ ಪೊರ್ಲುಟ ನಡಪೋದು ಕೊರ್ಪಿನ ಮೂಲಕವಾದ ಮಾತೆರೆಗಳ ಸಮಸ್ತ ಸನ್ಮಂಗಲನ ಅನುಗ್ರಹಿಪಡು ಪಂಡಿತ ಈ ಪೂಜಿತ ಅವಸಾನ ಕಾಲಕ್ಕೆ ನಮ್ಮ ಮಾತೆರೆಗಳ ಸೇರಿತ ಪ್ರಾರ್ಥನೆ ಮಾಡ್ತಂಕ ಸರ್ಪಾದಷ್ಟಗಳ ನಾಗಾಧಿಪತೇರ್ ಮಹಾ ಪ್ರಾರ್ಥನಾ ಸರ್ಪಯಾಮೆ ರಕ್ತೇಶ್ವರಿ ಸಹಿತ ನಾಗದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ ಗೋವಿಂದ. ನಮಸ್ಕಾರ ಅಂತ ಸುತ್ತ ಕಾಡು ಸ್ವಲ್ಪ ಡೌನ್ ಹೋಗೋಡು ಟ್ರಕ್ಕಿಂಗ್ ಗೊತ್ತಿಲ್ಲ ಕಣಿಂಕ್ ಸ್ಟೂಡಿಯೋದ ಚಪ್ಪಲ್ ಜಾರ್ಪಾಡಿ ಬಂದರು ಬಾವ ಬಂದರು. ನಾನು ಬಂದಿದ್ದೇನೆ, ಎಲ್ಲ ವ್ಯವಸ್ಥೆ ನಾ ಮಾಡ್ತೀನಿ. ಬಾವ ಸಹ ಇಲ್ಲಿ ಅವೆಲ್ಲ ವ್ಯವಸ್ಥೆ ಮಾಡ್ತಾರೆ. ಪಾಡ್ ಬಿರಪ್ಪ ಕ್ಯಾಮ್ರಾ ಭತ್ತ ಹಂಗೆ ಚೇಂಜ್ ಮಾಡ್ತೀನಿ ಪೂರ ಚಂಡಿ ಅಂದ ಯಾ ಪುಟ್ಟಿದಿನ ಹಾಸ್ಪಿಟಲ್ ಮಲ್ಲ ಆಕ್ಸಿಜನ್ ಮಾಮನ ಮಲ್ಲ ಆಕ್ಸಿಜನ್ ಯಾನ್ ಪುಟ್ಟಿದಿನ ಹಾಸ್ಪಿಟಲ್ ಕೊಂಡು ರೋಡ್ ನೀ ಮುದ್ದು ಮುದ್ದು ಮಲ್ಲೆ ಭೂಮಿ ಮೇಲೆ ನಾನಿಲ್ಲ ಮನಸ್ಸು ಕೈಗೆ ಸಿಕ್ಕಿಲ್ಲ ಭೂಮಿ ಮೇಲೆ ನಾನಿಲ್ಲ ಮನಸ್ಸು ಕೈಗೆ ಸಿಕ್ಕಿಲ್ಲ ನೋಡ್ತಾಳವಳು ನನ್ನೇ ಕಾಡ್ತ ದೊಡ್ಡ ಮೇಕಪ್ ಬಾಯ್